ನಮಸ್ತೆ ಮಾತರಿಗಳೇ ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಇನಿ ನಾನು ಅನ್ಬಾಕ್ಸಿಂಗ್ ಮಲ್ಪೆರೆ ಹೋಗೋದಿಲ್ಲ ಕಾರಂತ್ ಫುಡ್ಸ್ ತಗಲ್ನ ಫ್ರೂಟ್ ಟ್ರೀಟ್ ಪನ್ಪಿನ ಪ್ರಾಡಕ್ಟ್ ಒಂದು ಆರ್ಗ್ಯಾನಿಕ್ ಚಿಪ್ಸ್ ಎಂಚ ಉಂಡು ಎಂಚ ಕ್ವಾಲಿಟಿ ಎಂಚ ಉಂಡು ಆಯ್ತಾ ಟೇಸ್ಟ್ ಎಂಚ ಉಂಡು ಒಂದು ವೀಡಿಯೋ ತೂಕ ಅಂಚದು ವೀಡಿಯೋನ ಫುಲ್ ತೊಲೆ ನೆತ್ತ ಒಂದು ಬಾಕ್ಸ್ ಆರ್ಡರ್ ಮಲ್ದಿನಿ ಒಂದು ಶೃಂಗೇರಿಡ್ದು ಬತ್ತೀನಿ ಮೊಗಲ್ನ ಫ್ಯಾಕ್ಟ್ರಿಲ ಶೃಂಗೇರಿಡೆ ಇಪ್ಪುನು ಇಂಚ ಬಾಕ್ಸ್ಡ್ ಬರ್ಪುಂಡು ಯಾನೊಂದು ಮೊಗಲ್ನ ಜಂಬೋ ಕಾಂಬೋ ಏನೋ ಉಂಡು ಬೈಟ್ ಪೂರ ಬರ್ಪುಂಡು ಅವೇನು ಆರ್ಡರ್ ಮಲ್ತೀನಿ ನಿಗಲ್ ತೂವೋಲಿ ಟೋಟಲ್ 14 ನಮ್ನಿದ ಚಿಪ್ಸ್ ಬರ್ಕೊಂಡು ಬೇತೆ ಬೇತೆ ವೆರೈಟಿದ ಒಂಜೊಂಜೆನೆ ತೂಕ ಬಲೆ ಬಿಂಡಿ ನ್ಯಾಚುರಲ್ಸ್ ಲೇಡೀಸ್ ಫಿಂಗರ್ ವ್ಯಾಕ್ಯೂಮ್ ಫ್ರೈಡ್ ಚಿಪ್ಸ್ ಉಂದೆತ ಬುದರ್ ಬಿಂಡಿ ಟ್ರೀಟ್ ಬಂದು ಉಂದೆ ಟೇಸ್ಟ್ ಒಂತೆ ಚೇಂಜ್ ಇಪ್ಪು ಚನ್ನ ಗಾರ್ಲಿಕ್ ಆ್ಯಂಡ್ ಬಿಂಡಿ ಮಿಕ್ಸ್ ಟುಗೆದರ್ potato finger chips, semi-ripe banana chips, jackfruit chips, sweet corn chips, bitter gourd chips, sweet potato chips, beetroot chips, Kabul chana chips, jackfruit spicy chips, semi-ripened banana spicy chips, onion chips, ಒಂದು ಚಿಪ್ಸ್ ಎನ್ನ ಫ್ಯಾಮಿಲಿ ದೊಟ್ಟು ತಿಂತೀನಿ ಎನ್ನ ಕಸಿನ್ ಮೆಗ್ದಿ ಚಿಕ್ಕವನಾಗಲಿ ಪೂರ ಒಟ್ಟಿಗೆ ತಿಂತೀನಿ ಅಂಚಾದ ಒಂದೇತ ವೀಡಿಯೋ ಆಗಲಿ ಮಲ್ಪುಂಡು ಬೊಡ್ಚಿ ಬಂಡೇರು ನಾಚಿಗೆ ಹಾಕೊಂಡು ಅಂದ ಅಂಚಾದ ಮಲ್ದಿಜಿ ಅಂಡ ಚಿಪ್ಸ್ದ ಬಗ್ಗೆ ಪನ್ಪಿನ ಅಂಡ ಒಂಜೆಡ್ಲ ಒಂಜಿ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಉಂಡು 1 to 10 ರೇಟಿಂಗ್ ಕೊರೋಡು ಅಂದಿತ್ತೆ ಆಂಡಲ ಓಲ ಲೋಯೆಸ್ಟ್ ಬಂದಿಜ್ಜಿ ಪೂರ ಬೆಸ್ಟೇ ಉಂಡು ಅಂಚಾದ ಪೂರೈಕ್ ಔಟ್ ಕೊರೋಲಿ ಆಲ್ಮೋಸ್ಟ್ ಬಿಕಾಸ್ ಪ್ರತಿ ಒಂಜಿ ಟೇಸ್ಟ್ಲ ನ್ಯಾಚುರಲಿ ಫೀಲ್ ಆಪುಂಡು ತಿನ್ನಾಗ ನಿಗಲಿಗೆ ಎಂಚ ಏತೆಡ್ಡೆ ಉಂಡು ಪಂಡ ನಿಗಲು ಪರ್ಚೇಸ್ ಮಲ್ಪಲೆ ಲಿಂಕ್ ಕೊಡ್ದಿಪ್ಪೆ ಆಗಲ್ಲ ಡಿಸ್ಕ್ರಿಪ್ಷನ್ ನಿಗಲು ಆರ್ಡರ್ ಮಲ್ಪಲೆ ಆಫರ್ಲ ಉಂಟಾಗಲ್ಲ 10% ಏತ ಏನ್ ಪನ್ಪಿನಂಡ ನಿಗಲ್ನ ಜೋಕ್ಲೆಗ್ ಪೂರ ಪ್ರಾಸೆಸ್ ಫುಡ್ಡು ಅಂಚ ಇಂಚ ಪೂರ ಕೊರ್ಪಿನ ಹಿಡಿದು ಒಂದು ಹೆಲ್ದಿ ಬೊಕ್ಕ ಬೆಸ್ಟ್ ಆಪ್ಷನ್ ಅಂತ ಪನೋಲಿ ಜೋಕ್ಲೆಗ್ ಬಯ್ಯ ಕೊರ್ತುಗು ತಿನ್ರೆಗ್ ಅಂಚ ಪೂರ ಅಂದ ಅಂಚ ಒಂದು ಮಸ್ತ್ ಬಣ್ಣ ಮಸ್ತ್ ಎಡ್ಡೆ ಉಂಟು ನಿಗಲ್ ತೂತಾರೆ ನಾನು ವೀಡಿಯೋ ತುಂಬ ಪಾಡ್ದೆ ಕ್ರಿಸ್ಪಿನೆಸ್ ಎಂಚ ಪೂರ ಆಯ್ತು ಕ್ರಿಸ್ಪಿನೆಸ್ ಟೆಕ್ಸ್ಚರ್ ಅಂಚ ಪೂರ ಆಲ್ಮೋಸ್ಟ್ ಡೀಟೇಲ್ ಅದು ತೋಜಾರೆಗೆ ಟ್ರೈ ಮಾಡಿದೆ ನಿಗಲು ಆರ್ಡರ್ ಮಲ್ಪಲೆ ಅವೇನು ಇದ ಮುಟ್ಟ ಏನೋ ವೀಡಿಯೋ ತೋಯ್ನಕ್ಕೆ ಮಸ್ತ್ ಥ್ಯಾಂಕ್ಸ್